ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತುಲೆ ನನ್ನ ಕೈಟ್ ಒಂಚುಡೆ ಎಲ್ಲಿ ಒಂಜಿ ರಿಂಗ್ ಲೈಟ್ ಪಂಡ ನೆನಿತೇನೆ ಅನ್ಬಾಕ್ಸ್ ಬಂತಂದ್ರೆ ತುಲೆ ಈ ರೀತಿ ಉಂಡೋ ಈ ರಿಂಗ್ ಲೈಟ್ ತುಲೆ ಒಂಥರ ಬ್ಯಾಕ್ ಸೈಡ್ ತುಡೆ ಕ್ಲಿಪ್ ಎದುರುಡು ಈ ರೀತಿ ಪಂಡಂದು ನಿಗ್ಲೆ ಮೊಬೈಲ್ ವಿಡಿಯೋ ಅನ್ಪುಡ ಒಕ್ಕ ಲ್ಯಾಪ್ಟಾಪ್ ವಿಡಿಯೋ ಕಾಲ್ ಅದಕ್ಕೆ ಪೂರ ಯೂಸ್ ಆಗ್ಬೋದು ಈ ರೀತಿ ಲೈಟ್ ಆಗ್ಬೋದು ಸೊ ಇದಕ್ಕೆ ಚಾರ್ಜ್ ಮಾಡಿದ್ರೆ ಕೇಬಲ್ ಕೊಡ್ತಾರೆ ಒಂದೇನ ಯೂಸ್ ಹೆಂಚಿನ ಬರೋಣ ನಮ್ಮ ತೂಕ ಇತ್ತಿಡು ಉಂಡು ಪಡೆದಿಟ್ಕರೆ ಒಂಜಿ ಕ್ಲಿಪ್ ಟೈಪ್ ಪಡೆದಿಟ್ಟು ಒಂಜಿ ಬಟನ್ ಉಂಡಿದ್ರೆ ಮೂರು ಬಟನ್ ಈ ಬಟನ್ ಪ್ರೆಸ್ ಅಂತಂದ ಇಲ್ಲ ಮಾಡಿದ್ರೆ ಲೈಟ್ ಈ ರೀತಿ ಆಗ್ಬೋದು ಚೂರು ನಿಗ್ಲೆಗೆ ಜಾಸ್ತಿ ಬಣ್ಣ ಪಿರಂಜಿ ಸರ್ತಿ ಒತ್ತನಾಡು ಬುಕ್ಲ ನಿಗ್ಲೆ ಚೂರು ಜಾಸ್ತಿ ಬಣ್ಣ ಈ ರೀತಿ ಒತ್ತನಾಡು ಇಂದನ ನಿಗ್ಲೆ ಯೂಸ್ ಪಂಡ ತುಲೆ ಇತ್ತ ಸಿಸ್ಟಮ್ ನಿಗ್ಲೆ ವರ್ಕ್ ಮಂತಂದಿಲ್ಲ ತುಲೆ 3 ಇಂಚ ದೀವಳಿ ಮೂಳ್ತುಲೆ ವೆಬ್ ಕ್ಯಾಮರಾ ಪುಣತ ಈ ರೀತಿ ಇರ್ಕೊಂಡು ತುಲೆ ಮುಲ್ಪಂದಂಗೆ ಬಟನ್ ಪಾಡ್ಯರ್ನ 1 ನಿಮಿಷ ಮೂಲೆ ಉಂಡತುಲೆ ಬಟನ್ ಇತ್ತೆ ಈ ರೀತಿ ಪ್ರೆಸ್ ಬಂದ್ರೆ ಟೈಟ್ ಹೋಗ್ತುಂಟುಲೆ ಪಿರಂಜ್ ಮಂತನ ಪಿರಂಜ್ ಸರ್ತಿ ಹೋಗ್ತಾನೆ ಬ್ರೈಟ್ನೆಸ್ ಜಾಸ್ತಿ ಕೊಂಡು ಇಂదులో ಬ್ರೈಟ್ನೆಸ್ ಜಾಸ್ತಿ ಕೊಂಡು ವಿಡಿಯೋ ಕಾಲ್ ಅತನ ವಿಡಿಯೋ ಶೂಟ್ ಮಾಡಿನಾಗ ಎಡ್ಡೆ ಉಪಕಾರ ಉಂಟು ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚಿನ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ ಹೊಸ ಕಂಟೆಂಟ್ ಜೊತೆ ಬರ್ತದೆ.